आज नाखून चबा लीजिए आप। थर्ड मैन फाइन लेग सर्कल में फुल टॉस है, गेंद गई है 6 के लिए। अब आखिरी गेंद पे बचे हैं 2 रन। इस ओवर की 5 गेंदें दे चुकी है। ಹಲೋ ಗಾಯ್ಸ್, ಪೂರೆಗ್ಲ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಇವತ್ತಿನ ನಂತರ ಓಲ್ಡ್ ಇಸ್ ಗೋಲ್ಡ್ ಒಂದು ಕಾನ್ಸೆಪ್ಟ್ ಪಂಡ ನಮ್ಮ ದುಂಬು ಗೊಬ್ಬುದ ಕ್ರಿಕೆಟ್ ಗೊಬ್ಬುದ ಅಪ್ಪ ಬ್ಯಾಟ್ ಬಂತು ಬ್ಯಾಟ್ ತಪ್ಪಿರ ಪೈಸೆ ಕಡಿಮೆ ಪುಂಡ ಅಪ್ಪ ನಮ್ಮ ದಾಯ್ತದ ಮಾಂತದ ಹೆಂಚಿನ ಒಂದು ಗೊಬ್ಬುದ ನಮ್ಮೈತ ಮಡಲ್ಟದ ಮಾನ್ಪ ಅಂಚಿನ ಕೆಲವು ಏನೊಂದು ಮಾಂತದೆ ಎಂಕ್ ನೆಂಪಿತ್ತು ನಾವು ನಿಕ್ಲಿಗೆ ಏತ್ ನೆಂಪುಂಡು ಬಂದದ್ದು ಇವತ್ತ ವಿಡಿಯೋದ ಒಂದು ಕಾನ್ಸೆಪ್ಟ್. ನಿಕ್ಲಿ ಒಂದು ಮಾನ್ಸೂಪರ್ ನಿಕ್ಲಿ ಮಾಂತು ನಕ್ಲಿ ಪೂರ ಒಂದು ಕಮೆಂಟ್ ಮಾಡ್ಬಿಡು ಗಾಯ್ಸ್, ಅದು ಖುಷಿ ಆಯ್ತ. ಕಮೆಂಟ್ ಓದು ನಾವು ಕಮೆಂಟ್ ಬಂದ್ಬಿಡು ಈ ಇಂಚಿನ ಕಾನ್ಸೆಪ್ಟ್ ನಿಕ್ಲಿ ಇಷ್ಟ ಅನ್ನೋ ಒಂದು ಲೈಕ್ ಬಂದ್ಬಿಡು. ಡಿಸ್ ಗೋಲ್ಡ್ ಕಾನ್ಸೆಪ್ಟ್ ಶುರು ಮಾಡ್ಪುಕ ಐಕ್ಕ ದುಂಬು ಇಂಚಿನ ಪನ್ಪ ಯಾನ ಕೆಲವು ಎಲ್ಲಿ ಒಪ್ಪಣ ಗೊಬ್ಬುದ ಬಲಿಪು ರಾಕೆಟ್ ಶಾಲೆ ಉಡುಪಣ ಅವ್ ಎಲ್ಲಿ ಒಪ್ಪಣ ನೆನಪು ನಮಕ್ ಏಪಲ ಒರಿಪುಂಡು ಮನಸ್ಸಿಡು ಅತ ಗಾಯ್ಸ್ ಒರಿಪುಂಡು ನಮ್ಮ ಎತ್ತು ಪ್ರಾಯಣ್ಲ ಅక్కడ ಒಂದು ಕುಟ್ಟಿ ಮನಸ್ಸು ಒಪ್ಪುಂಡು. ಆ ಎಲ್ಲ ಕುಟ್ಟಿ ಮನಸ್ಸಿಗೆ ನಮ ಇನಿ ಪೋಪುಣೆ ಗಾಯ್ಸ್. ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬಿಳೆ ಬಲೆ ಗಾಯ್ಸ್. 90 ಕಿಡ್ಸ್ ನಾವ್ ಎಲ್ಲಿ ಒಪ್ಪಣ ಗೊಬ್ಬುದ ತಾರಿದ ಓಲಿ ಮಡಲ್ದ ಓಲಿ ಐಟು ಒಂದು ಮಾಂತದ ಕೆಲವರಿಗೆ ನೆಂಪಿತ್ರ ಕಮೆಂಟ್ ಅನ್ಬಿಡು. ಕೆಲವು ವಸ್ತು ಮಾಂತದ ನಿಕ್ಲೆ ಐಟು ಇಷ್ಟ ಏನೇನು ಕಮೆಂಟ್ ಬಂದ್ಬಿಡು. ನಿಕ್ಲೆ ಮಾನ್ಪಿರ ಗೊತ್ತಿತ್ತೇನು ಕಮೆಂಟ್ ಬಂದ್ಬಿಡು ಬಲೆ ಗಾಯ್ಸ್. ತೂಪೆ ಗಾಯ್ಸ್ ಅವಳೆಂತನು ಫಸ್ಟ್ ನಾ ಮಂಜಿ ಲೂಡದ ಕಾಯಿನ್ ಅಂತ ಒಂಜಿ ಬಾಲ್ ಏನ್ ಮಂತಿರತ್ತು ಒಂಜಿ ಪ್ರಾಯದ ಜನ ಅಂತ ಫ್ರೆಂಡ್ ಆ ಜನ ಬಂದ ಆರು ವರ್ಷ 10 ವರ್ಷ ಆರೆಗಿಲ್ಲ ಆರೆಗ್ಲ ಈತಿಯಲ್ಲಿ ಈ ರೀತಿ ಒಂಜಿ ಬಾಲ್ ಮನ್ಪ ಒಂಜಿಂದು ಕ್ರೇಜಿ ಆರ್ ಎಲ್ಲಿ ಪುನಃ ಏರು ಕಲ್ಪ ಅದಪ್ಪು ಇತ್ತೆಲ್ಲ ನೆಂಪು ಒಂಜಿ ಯಾರತ್ತ ಇಂಚಿನ ಈ ರೀತಿ ಬಾಲ್ ನಿಕ್ಲಿ ಮನ್ಪಿರೋ ಗೊತ್ತಿತ್ತ ಕಮೆಂಟ್ ಬಂದ್ಬಿಡು. ನಾ ಪರ್ಪದ ವಸ್ತು ಪೋಯ್ ಗಾಯ್ಸ್. ಪರ್ಪ ನಮ್ಮ ಮೈನ್ ಅದು ನಮ್ ಇತ್ತ ಅಂಗಡಿ ಹಿಡಿದು ಪ್ಲಾಸ್ಟಿಕ್ ಗಿರಿಗಿಟ್ಟು ಅಂತ ಇತ್ತ ನಮಗೆ ದುಂಬುದ ನೆಟ್ಟು ಇತ್ತ ನಮ ಇತ್ತ ಇಂಜ ಮಾನ್ಪೇರ ಆಗ್ಬಿಡು. ಇಂಚಿನ ಮಾನ್ಪೇರ ಗಿರಿಗಿಟ್ಟು ಮಾನ್ಪೇರ ನಿಕ್ಲಿ ತಿರ್ಕೊಂಡು ತುಳಿದು ಗಾಯ್ಸ್. ತಿರುಗುಡ ತಿರುಗುಡ ಎಡ್ಡ ಮುಂಡಿಯ ತಿರ್ಕೊಂಡು ಎಡ್ಡ ಸ್ಪೀಡ್ ಇಟ್ಕೊಂಡು ಇತ್ತೊಂದು ಪ್ಲಾಸ್ಟಿಕ್ ಅಂತ ಬರ್ಕೊಂಡು ದುಂಬ ಅಂದ್ರೆ ಇಂಚಿನ ಮಾಂತದ ಅಂತ ಇಂಚ ಬಲಿಪುಣ ಅದಾ ಧ್ಯಾನತ್ ಮಂತ್ರಿ ಎನ್ನ ಮೆಗ್ಗಿ ಅಂತಾರೆ ಎಲ್ಲಿ ಮೆಗ್ಗಿ ಎಂಕ ಚೂರು ಮಡಿಪೇರ ಅಂತ ಚೂರು ಕಷ್ಟ ಮಾಡ್ತಾರೆ ಏನ್ ಎಲ್ಲಿಯ ಮೆಗ್ಗಿ ಮಂತಾನೆ ಏಪಲ ವಿಡಿಯೋ ಡುಪ್ಪದ ಅವರ ಜಿಂಜ ವಿಡಿಯೋ ಆಯ್ ಇಲ್ಲಿಯ ಮೆಗ್ಗಿ ಗಾಯ್ಸ್ ಅಂಕಿತ್ ಮನ್ಪಣೆ ಕಿಡ್ಕ ಜಾತಿನದು ಮಾಸ್ ಇಂಚಿನ ಕ್ರಿಕೆಟ್ ಮಾನ್ಪೇರ ಗೊತ್ತಿದ್ದ ಪಲ್ಲೆ ಬುಕ್ಕ ಇರುತ್ತಲ್ಲ ನಮ್ಮ ರಾಕೆಟ್ ಕ್ಲಾಸ್ ಅಂತ ಬಿಡು ಆಯ್ತ ಆತದ ಕ್ಲಾಸ್ಗೆ ಓಪಣೆ ಇಪ್ಪದ ಕ್ಲಾಸ್ಗೆ ಓಪಣೆ ಇದು ತೂಪ ಗಾಯ್ಸ್. ರಾಕೆಟ್ ಪೋಡು ಮತ್ತೆ ರಾಕೆಟ್ ಪೋಯ್ಜಿ ಅಂಚಿನ ರಾಕೆಟ್ ಲ ನಿಕ್ಲು ರಾಕೆಟ್ ಸುಮಾರು ರೀತಿ ಮನ್ಪೇರ ಅಪ್ಪನು ನಿಕ್ಲೆ ರಾಕೆಟ್ ಮನ್ಪೇರ ತಿರ್ಗದು ಗಾಯ್ಸ್ ರಾಕೆಟ್ ಬಾರದ ಅಡಿದೆಪ್ಪೋಡು ಒಂಜಿ ಪೊಳಿದು ಊರ್ನ ಬಾರೆ ಇಂಚ ಮನ್ಪೋಡು ನಿಕ್ಲೆ ಎಂದು ನೆನ್ಪುಂಡ ಗೊತ್ತುಜಿ ನೆನ್ಪುಂಡದೆ ಇಂಚ ಮನ್ಪೋಡು ಇಂಚ ಮಂತದೆ ಚೂರು ಬಗ್ಗ ಒಂದು ಗೊತ್ತುಪ್ಪು ನಿಕ್ಲೆ ಮಂತದೆ ಆಪುಂಡೋತಿ ಚೂರು ಬಗ್ಗ ಒಂದು ಗಾಯ್ಸ್ ಚೂರು ಒಂದು ಲತ್ತು ಬೋಡು ಒಂದು ಚೂರು ಬುಳೆತ್ತಂಡೆ ಜಾಸ್ತಿ ಇಂದ ಎನ್ನ ಮೆಗ್ಗಿ ಬಂತಾನೆ ಬುಳೆತ್ತಂಡೆ ಇಂಚಿನ ಮಾನ್ಸರ್ ನಿಕ್ಲೆ ಗಾಯ್ಸ್ ಮಾಂತರ ಕಮೆಂಟ್ ಅನ್ಬಿಡು ತರ್ಪ ಆಯ್ತಾ ಬಿಟ್ಟಿನ ನಮ್ಮ ಬಂಡೀಪುರ ತಿಕ್ಕಣ ಹುಚ್ಚು ಗಾಯ್ಸ್ ಈಸಿ ಸೋಕಾತನು ಅದ ಒಂದೆಡ್ಡೆ ಮಾತ್ರ ಗಾಯ್ಸ್ ಇತವಾಜು ಪ್ಲಾಸ್ಟಿಕ್ ಹುಚ್ಚು ಅಂತ ತಿಕ್ಕೊಂಡು ದುಮ್ಮಂದ ಇಂಚಿನ ಹುಚ್ಚು ಅಂತ ಅಂತಾನೆ ಈ ಹುಚ್ಚು ಮನ್ಪೇರ್ ನಿಕ್ಲೆ ಆಪುಂಡ ಪಲ್ಲೆ ಗಾಯ್ಸ್ ಗೊತ್ತಿತ್ತ ಕಮೆಂಟ್ ಆಗ್ಬಿಡ್ಲೆ ಸೋಕಾತನ ಕಮೆಂಟ್ ಬಂದ್ಬಿಳೆ ಕಿಡ್ಕಾಚತಾನೆ ದುಮ್ಮ ಅಂತ ಗೊಬ್ಬು ಇಂತ ಇಂಚ ದುಮ್ಮದ ನೆಟ್ಟು ಹೋಗ್ಬಿಡ ಇಂಚ ವಂಶರ ತುಜಿಪುರ ಕೆಲವು ಮರ್ತು ಹೋಗ್ತುಂಡು ಸರ್ಪಣ ಮಾಯ್ತದ ಮೈನದ ಬರ್ಸದ ಕಾಲು ಈ ಧೋನಿ ಇದಕ್ಕೊಂದು ಏನೋ ಗೊತ್ತಂಡ ನವಿಲ್ದ ಗರಿತಂಚೆನೆಗೆ ದುಮ್ಮಿ ಇಂಕೆಲ್ಲಿಪ್ಪನೆ ನಾ ಅಪ್ಪನ ಯಾರೋ ಫ್ರೆಂಡ್ ಯಾರೋ ಪಂಡುದು ಹೋಗ್ತಾನೆ ಇದು ಧೋನಿ ಹೆಂಗ್ ಕಪ್ಪ ಅಂತ ಹೋಗ್ತಾನೆ ಗಾಯ್ಸ್ ದುಡ್ಡು ಧೋನಿ ಬರ್ಸವಲ್ಲ ನೀರಿಡೆ ಬಿಡ್ಪಣ ನೀರು ಶೀತ ಸೋರಾಪಣ ಒಂದಿತ್ತಂడి ಧೋನಿ ಮನ್ಪಿರ ಗೊತ್ತಿತ್ತನ ಪಲ್ಲೆ ಗಾಯ್ಸ್ ಕೊಸ್ತಿಂಡು ಇಂಚಿನ ಸುಮಾರು ಕೆಲವರು ಮನ್ಪಿರ ಗೊತ್ತುಪ್ಪು ಡಿಫರೆಂಟ್ ಕಾಕಜಿಡು ಓಲಿಟ್ಟು ಅಂತ ಗೊತ್ತಿತ್ತಿರ ಪನ್ನೋಡು ಗಾಯ್ಸ್ ಪರ್ಪ ಆಯ್ತು ಪರ್ಪದ
ಇದು ನ್ಯೂ ಸ್ಟೈಲ್ ಇದು ಕೊಂಚ ಟೀಚರ್ ಬಂದು ತೋರ್ತಾನೆ ಒಂಜಿ ಪಕ್ಷಿ ಇದೆ ಅಂತ ತೋಜನ ಪಕ್ಷಿ ಇದು ಕೊರಂಗು ಇದು ಫಾರಿನ್ ಬತ್ತ ಪುರಾಣಿ ಹೆಡ್ಡೆ ಕೊರಂಗು ತುಲೆ ಗಾಯ್ಸ್ ಒಂಜಿ ಕಣ್ಣು ಮಾತ್ರ ಒಂದು ಕೊರಂಗಿ ಇದು ಕೊರಂಗು ಮನ್ ಪೇರೆ ಗೊತ್ತಿತ್ತು ನೋಡಲ್ಲ ಇದು ಸೋಕಾತನ ಫಲ್ನೆ ಕಮೆಂಟ್ ಅಂತದೆ ನಾನು ನಮ್ಮ ರಿಯಲ್ ಲೈಫ್ ಬತ್ತೆ ನಾವು ದುಂಬು ಕ್ರಿಕೆಟ್ ಗೊಬ್ಬ ಅಂತ ಅಂಚಿನ ಬ್ಯಾಟ್ ಆ ಬ್ಯಾಟಿಗೆ ನಮ್ಮ ಪೋಯ್ ಗಾಯ್ಸ್ ಕೊತ್ತಲಿಂಗೆ ಬ್ಯಾಟ್ ಇತ್ತೆಗೆ ಎಲ್ಲ ಗೊಬ್ಬು ಜನ ಗೊಬ್ಬೇರು ಹೆಚ್ಚದಾಗಿ ಗೊಬ್ಬೇರು ಜೋಕುಲು ಅಂತ ಗೊಬ್ಬೇರು ತುಲೆ ಇದು ಬ್ಯಾಟ್ ಸರಿ ಆತ ಅಂತ ತೋಜುಂಡು ಸೋಕಾತನೆ ಅದ ಇಂಚಿನ ಬ್ಯಾಟ್ ದುಂಬು ಇತ್ತ ಬೆಂತ ಪೈಸೆ ಹೊರ ತಿಕ್ಕೊಂಡು 300 ರೂಪಾಯಿ 400 ರೂಪಾಯಿ ಅಂತ ತಿಕ್ಕೊಂಡು ಅಂಚ ಬ್ಯಾಟ್ ಬೇತಲ್ಲ ಮಾಡ್ತಿದ್ದೆ ಕೊಂಚ ಲೋಕಟ ಪೂರ ಅರಿನ ತೋರಿತ್ತದೆ ಇಲ್ಲ ಅಲ್ಲಿಪ್ಪಣ ಅರಿನ ತೋರಿತ್ತದೆ ಕಾಕಂಜ ಇಲ್ಲ ನೆರಪಣೆ ಇಂದಿತ್ತಂಡೆ ಇಲ್ಲಿ ಮಲ್ಲ ಮೆಗೆ ಫುಲ್ಲು ಎತ್ತು ಪ್ಲಾಸ್ಟಿಕ್ ದುಂಬು ಬೋಳದ ಪೇರ ಚೂರು ಪೈಸೆ ಅಂತ ಉಪ್ಪು ಜನ ಎಲ್ಲಿ ಒಪ್ಪಣ ಇತ್ತೇನೆ ನಿಕ್ಲ ಇಂಚಿನ ಪ್ಲಾಸ್ಟಿಕ್ ಏನದು ಗೊಬ್ಬುದೇರ ಕಮೆಂಟ್ ಮಾಡ್ಬಿಡ ಕೊಸಿಯ ಬಿಡು ಗೊಬ್ಬ ನೆಟ್ ಸೂಟಿ ಆಟ ಆಡ್ಕೊಣೆ ಗೋರಿ ಉಪ್ಪಣೆ ಅವದೈತೆ ಕೊಸಿಯ ಬಿಡು ಅದ ನೆಂಪಲ್ಲ ಒಂದು ಕಮೆಂಟ್ ಮಾಡ್ಬಿಡ ಗಾಯ್ಸ್ ಇದು ಲೈಕ್ ಪ್ಲಾಸ್ಟಿಕ್ ಗೋಲ್ ನೆಟ್ವರ್ಕ್ ಗೊಬ್ಬ ಗಾಯ್ಸ್ ಕೊತ್ತಲಿಂಗೆ ಕೊತ್ತಲಿಗೆ ಬ್ಯಾಟೆ ಗೊಬ್ಬುಣೆ ಅವಂತಿತ್ತೇನೆ ನಾನು ನಮ್ಮ ಒಂದು ಟೊಪ್ಪಿ ಅನ್ಸಿದೆ ಇದು ನಿಕ್ಲೆ ಗೊತ್ತುಂಡು ಹೊತ್ತುಜಿ ಇದು ನೆತ್ತ ಲಿಂಕ್ ಕೊಡ್ತು ನೆಕ್ಕದು ಮುಂಜಿ ವಿಡಿಯೋ ಮಾಡ್ತಿದ್ದೆ ಟೊಪ್ಪಿ ಅನ್ಬಿಂಚ ತುಲೆ ಗಾಯ್ಸ್ ಅಲ್ಲ ಗಾಯ್ಸ್ ಟೊಪ್ಪಿ ಅಲ್ಲ ಗಾಯ್ಸ್ ಎಡದನ್ನು ಟೊಪ್ಪಿ ಇಲ್ಲ ದುಂಬಿದ ಇತ್ತೇನೆ ಇದೇನೊಂದು ಐನೆಡು ಪುಣ ಕಲ್ತಿನ ಹೋಜು ಬಿತ್ತು ನೆಂಪು ಮಂತ್ ಜನ ಮಾಂತೆ ಗಾಯ್ಸ್ ಇನ್ನತ್ತ ಲಿಂಕ್ ಕೊರ್ಪೆ ವಿಡಿಯೋ ದುಂಬೊಂಜಿ ವಿಡಿಯೋ ಮಾಂತಿದ್ದೆ ದುಮಾನ್ ಪುಣ ಇಂಚ Hi guys! ಲಾಸ್ಟ್ ಎಂಡಿಂಗ್ ವಿಡಿಯೋ ಉಪ್ಪಣೆ ಇದುಂಟ ವಿಡಿಯೋ ತೂಪಾಯ ಕೆಲವೇನು ವಸ್ತು 90 ಕಿಡ್ಸ್ ನಾವು ಎಲ್ಲಿ ಉಪ್ಪಣ ಗೊಬ್ಬಡ ಅಂತ ವಸ್ತು ಒಂದು ತೂಪಾಯ ಮಾಂತದ್ದು ಪೈಸೆ ಹೊರನ ಮತ್ತು ಕಾಕಜ್ಜಿಟ್ಟು ಒಂದು ಮಂತ್ರ ತೂಪಾಯ ಅಂಜನ ಸುಮಾರು ಮಾಡ್ಪಿರ ಹಾಪುಡು ನಿಕ್ಲೆ ಗೊತ್ತಿತ್ತು ನಕ್ಲೆ ಪೂರ ಕಮೆಂಟ್ ಮಾಡ್ಬಿಡ ಇಂಚಿನ ಒಂದು ಮಂತ್ರ ಎಲ್ಲಿಯಪ್ಪಣ ಗೊಬ್ಬುಣ ಅಂತ ನೆಂಪು ನನಗೆ ಕಮೆಂಟ್ ಮಾಡ್ಬಿಡು ಇಂಥ ವಿಡಿಯೋಗೆ ಇಷ್ಟ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬೇಕು ಸಬ್ಸ್ಕ್ರೈಬ್ ಮಾಡಿ ಗಿಟ್ಟ ಹತ್ರ ಬೆಲ್ ಐಕನ್ ಟೈಮ್ ಮಾಡ್ಬಿಡು ಆಡುಂಟ ಪೂರ ಇಂಥ ವಿಡಿಯೋಗೆ ಗುಡ್ ಬೈ